ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲಕ್ಷಿತ ಹ್ಯಾಪಿ ಫ್ಯಾಮಿಲಿ. ಇಂಥ ವೀಡಿಯೋಡೆ ನಾನು ವಿಷುತ ವ್ಲಾಗ್ ಶೇರ್ ಮಾಡ್ತಂದುಲ್ಲೆ ಅಂಚನಿತ್ತೆ ಅನ್ನ ಕತ್ತಲೆ ಪೂರ್ನಾಗ ಹೊರಗಜ್ಜಾಗ ಬಜ್ಜೆಲ್ಲ ಎತ್ತಿಗೊಂದುಲ್ಲೆ ಕೋಡೆ ಒಂದು ವರ್ಷ ದಕ್ಕದ ಪೋದಿತ್ತು ಏತ್ ನಾಣ್ಲ ತಿಕ್ಕದಿ ಜಾಂಡು ಸೊ ಅಂಚನೆ ಎಣೆತಿತ್ತೆ ಸೊ ಅಂಚನೆ ತಿಕ್ಕಿಂಡಿನಿ ಬೈಯೋದುಲ್ಲಾಯಿ ಅಂಚಾದು ಬಜ್ಜೆಲ್ಲ ಕೊರಗಜ್ಜ ದಿಗೊಂದುಲ್ಲೆ ಅಮ್ಮ ಒತ್ತಡ ಆ್ಯಂಡ್ ಎಲ್ಲೇ ವಿಶು ಪರ್ಬಂಡು ಅಂಚ ಮೆಹಂದಿ ದಿಗೊಂದುಲ್ಲೇರು ಮೆಹಂದಿಲ್ಲ ಹರಿದ್ಯಲ್ಲ ಫ್ರೆಂಡ್ಸ್ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಆ್ಯಂಡ್ ಇತ್ತೆ ಮುಲ್ಪ ನಮ್ಮ ಬ್ರೇಕ್ಫಾಸ್ಟ್ ರೆಸಿಪಿ ಮಲ್ತೊಂದುಲ್ಲ ಲೆಮನ್ ರೈಸ್ ಬಂದು ಮೆಗ್ದಿ ಮಲ್ತೊಂದುಲ್ಲ ಆ್ಯಂಡ್ ಫಸ್ಟಿಗೆ ಟೊಮೆಟೊ ಈರುಳ್ಳಿ ಬೊಕ್ಕ ಕಾಯಿ ಮುಂಚೆ ಬೊಕ್ಕ ನೆಲಕಡಲೆ ಮೇಯ್ನಿಗೆ ನೆಲಕಡಲೆ ನೆಕ್ ಸೊ ಇನ್ನು ಮತ್ತೆ ರೆಡಿ ಮಾಡ್ತದ್ದು ಇದು ಇತ್ತೆ ಚೂರು ಎಣ್ಣೆ ಜೀದು ಇನ್ನು ಮಾತ್ರ ಫ್ರೈ ಮಲ್ತ ನೋಡು ನೀರುಳ್ಳಿ ಟೊಮೆಟೊ ಕಾಯಿ ಒಗ್ಗರಣೆಗೆ ಎಣ್ಣೆ ಜೀದು ಈಗ ದಾಸವಾಳ ಪಾಡ್ದು ಕರಿಬೇವು ತಪ್ಪು ಪಾಡ್ದು ನೆಕ್ ಒಂಚೂರು ತೊಗರಿಬೇಳೆ ಪಾಡೊಂದಿಲ್ಲ ತೊಗರಿಬೇಳೆ ಬೊಕ್ಕ ಕಡಲೆ ಎಲ್ಲ ಪಾಡಿರೋಣ ನೆಲಕಡಲೆ ಬಜ್ಜಿ ಅವು ಮಸ್ತ್ ಟೇಸ್ಟ್ ಕೊರ್ಪುಣಿಗೆ ಅಂಚದಿತ್ತ ಕಡಲೆ ಪಾಡೊಂದಿಲ್ಲ ನೆಲಕಡಲೆ ಬೊಕ್ಕ ನಮ್ಮ ಉರ್ದು ಬೇಳೆ ಉಂಡತೆ ಚೂರು ಉರ್ದು ಬೇಳೆದ ಪಾಡ್ಯಾರುಂಡು ನೆಲಕಡಲೆ ಏತ್ ಪಾಡ್ಬೋ ಅದು ಟೇಸ್ಟ್ ಎಡ್ಡೆ ಹಾಪುಂಡು ಇದು ಸೋಕು ಫ್ರೈ ಮಂತು ನೋಡು ಆ್ಯಂಡ್ ಒಂದಿತ್ತೆ ಶೋಕು ಫ್ರೈ ಆಯಿ ಬುಕ್ಕ ನೆಕ್ಕಿತ್ತೆ ನೀರುಳ್ಳಿ ಪಾಡೋ ನೋಡು ಸೊ ನೀರುಳ್ಳಿ ಪಾಡ್ದು ಶೋಕನೇನು ಫ್ರೈ ಮಂತು ನೋಡು ಇದು ನೀರುಳ್ಳಿ ಶೋಕು ಫ್ರೈ ಆತನು ಆ್ಯಂಡ್ ಇತ್ತೆ ಟೊಮೆಟೊ ಎಲ್ಲ ಕಾಯಿ ಮುಂಚೆಲ್ಲ ಪಾಡ್ದು ಆಯಿಲ್ಲ ಶೋಕಡೆ ಫ್ರೈ ಮಂತು ನೋಡು ಆ್ಯಂಡ್ ಮಾತ್ರ ಫ್ರೈ ಆಯ್ಬಕ್ಕ ನೆಕ್ ಒಂಜಿ ಎಳ್ಳ ಟೇಬಲ್ ಸ್ಪೂನ್ಡು ಒಂಜಿ 2 ಸ್ಪೂನ್ ಆತು ಮಂಜಲ್ದ ಪೊಡಿ ಪಾಡೋ ನೋಡು ಆ್ಯಂಡ್ ಪ್ಲಸ್ ನೆಕ್ ಮೇನ್ ಇಂಗ್ರೀಡಿಯೆಂಟ್ ಒಂಜಿ ಲಿಂಬೆದ ಪುಳಿ ಐತ ರಸ ಪುಂಟು ನೋಡೈಕ್ ಒಂಜಿ ಲಿಂಬೆದ ಪುಳಿತ ರಸ ಪುಂಟದ ಬುಳಂತೆ ಉಂಪುನು ಮಿಕ್ಸ್ ಮಂತಂಡ ಲೆಮನ್ ರೈಸ್ ರೆಡಿ ಆಪುಂಡು ಚಾಗಿನಿ ಲೆಮನ್ ರೈಸ್ ಉಪ್ಪು ಸರಿ ಉಂಡು ವಿಜಯ ఉంటుందే ఫోటోకు గణపతి విజయ్ ನೀರಸ ಹಾಕುದಾಟ ಪ್ರಕಾರ ಕೊಡ ಎಣ್ಣೆ ಆಡಂದೆ ದರ್ಬದಲ್ಲಿ ಕೊಂಡ ಪೂಜೆ ಇನಿ ಎಣ್ಣೆ ಆಡಿರುಂಡಮ್ಮ ದಪ್ಪ ಇನಿ ಪಡ್ಲಮ್ಮ ವಿಸತ ವಿಶೇಷ ಇನಿ ತುಳು ಜನಕ್ಕೂ ಹೊಸ ವರ್ಷ ತುಳುವೇರಿ ಆಯ್ತು ಅದು ಅನ್ಕೊಡು ವರ್ಷ ಚೇಂಜ್ ಆಗಿ ಬದಲ ಆಯ್ತು ನನ್ನ ಮನೆ ಬದಲಾಯ್ತು ಈಗ ನನ್ನ ಹೊಸ ವರ್ಷ ನನ್ನ ಲೈಫ್ ಫುಲ್ ಚೇಂಜ್ ಗಣಪತಿ ಪಪ್ಪನ ಕಟ್ತೀನಿ ಲೆಪ್ಪ ಸ್ವಾಮಿ ದೇವರೇ ಅక్కడ ಲಕ್ಷ ಅದು 1 ಲಕ್ಷ ಕೊಡ್ತಾರೆ ಹ್ಯಾಪಿ ವಿಶ್ ಚಿತ್ತನ ಕೈತಿಲ್ಲ ಏನಾಯ್ತು ಕೆಮ್ಮು ಬಾರ್ದು ಬಾಬಾದ ತುಕ ಒಂದು ಬಾರಿ ಸೊಕ್ಕೊಂಡು ಇದು ಮಧ್ಯರಾತ್ರಿ ಲಕ್ಕದಿತ್ತು ಅವಾಗನೇ ಕಾಯ್ತು ಅಂತನು ಚುಮ್ಮನಿನ ಕೈ ಚಿಕ್ಕ ಚುಮ್ಮನಿನ ಕೈ ಚಿಕ್ಕ ಅಬೂ ಅಬೂ ಓ ಇದು ನಾಲಾ ಬಂಗಾರ ಇಸ್ತಾಡೆ ಅಂತ ಕಾರತಡು ದೊಡ್ಡನ ಓ ಜೇಜ ಅಪ್ಪ ಎಲ್ಲ ಜನ ಅದು ಬೋರ್ಡ್ ಚಿಕ್ಕಿನ ಹಾ
ಓ ಒಂದೇ ಚಿಕ್ಕಿ ಕಾಸು ಬಂದೆ ಅಪ್ಪ ಕಾಸು ತಲ್ಲೆ ಅಮ್ಮಡ್ಲೆ ತಲ್ಲೆ ಕಾಸು ಕೊಡತ್ತಿ వచ్చి ಕೊಡ್ತಿದ್ಯಾ ಕೊಡ್ತಾ అలావే గుడ్ దుండు దిక్కునేనా ఎడిదిలే బాక్స్ ఎడిదిలే ఇరన బ్యాగ్ ఎడి దీపారు ఎటు దీపారు బ్యాగ్ ఎడిదిలే పల్గే వారి ఫోటోషూట్ రీల్స్ ಅಂತ ಅವನುಂಡು ರುದ್ದುನ ಚೋಕ್ ಮನ್ಪು ರುದ್ದು రెడీ అండ్ ಬೇರೆ ಲಿಂಬುದ ಸರ್ಬತ್ ಅವನುಂಡು ಫ್ರೆಂಡ್ಸ್ ಪಾಯಸ ಅಂಡು ಉಕ್ಕುದ ಕಚ್ಪಂಡು ಇದು ಅಮ್ಮ ಕಚ್ಪಂದ್ಲೇರು ಸೊ ಸದ್ಯಕ್ಕೆ ಬೇಲೆ ಮಾತಾಂಡು ಟೈಮ್ಲ 12 ಗಂಟೆ ಅವನು ನಾನು ಅಡಿಗೆ ಮಾತಾದು ಕಡ್ಡೆದು ಇದು ನಾನು ಅನಸನ್ ಕೊಡ್ಕೊ ಲಕ್ಕಿದೇನ ಬಾಲೆ ಲಕ್ಕೊಡತ್ತೆ ಇದು ಲಕ್ಕೋಡ ಅಮ್ಮ ಬಾರದಿರಿಟ್ಟತ್ತು ಅವನಸ್ ಬಾರದಿರಿಟ್ಟು ಅವನಸ್ ಅನ್ಪೇನುಂಟು ಬಾಲೆಲ್ಲ ಅವನಸ್ ಕುಕ್ಕುದ ಕಚ್ಪು ತರಕಾರಿ ಸಾಂಬಾರ್ ಪಾಯಸ ಮಾತಿರಲೆ ವಿಶ್ವಪರ್ಪದ ಹಾರ್ದಿಕ ಶುಭಾಶಯ ಪಣ್ಣೊಂದು ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ತದಲ್ಲ ಫ್ರೆಂಡ್ಸ್ ಹೋಪ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿಪ್ಪು ಎನ್ನಿದೆ ನಾನು ನೆಕ್ಸ್ಟ್ ಎಲ್ಲದ ವ್ಲಾಗ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು ಆ ವ್ಲಾಗ್ನ ಮಿಸ್ ಮಾಡ್ಪಂದೆ ತೋಲೆ ಆ್ಯಂಡ್ ಈ ವ್ಲಾಗ್ ನಿಡಿಗೆ ಎಂಡ್ ಮಾಡ್ತೆ ಹೊಸ ತೇರಣ ನನ್ನ ಚಾನಲ್ ತೂಪರಂದಾಂಡು ಪ್ಲೀಸ್ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಏನ ಚಾನಲ್ದ ಪುದರ್ದ ಕೈತಲ ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಸೊ ಐನ್ ಕ್ಲಿಕ್ ಮನ್ಪ್ಲೆ ಕೈತಲತ್ನ ಬೆಲ್ ಒಂಜಿ ಸಿಂಬಲ್ ಉಂಟು ಲೈನ್ಲ ಕ್ಲಿಕ್ ಮನ್ಪ್ಲೆ ಅಲ್ಪ ಆಲ್ ಒಂದು ಕೊರ್ಲೆ ನೆಕ್ಸ್ಟ್ ಟೈಮ್ ಓವೇ ವೀಡಿಯೋಸ್ ಅಪ್ಲೋಡ್ ಮನ್ಪುವಾಗ ನನಗೆ ನೋಟಿಫಿಕೇಶನ್ಸ್ ಬರ್ಕೊಂಡು ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಇಂಚಿನ ನಿಕ್ಲ ಅಭಿಪ್ರಾಯ ಇತ್ತು ನಾನು ಕಮೆಂಟ್ ಮಂತ್ ತೆರಿಪಲ್ಲ ಅಂತ ಪಣೊಂದು ಈ ವಿಡಿಯೋ ನಿಡಿಗೆ ಎಂಡ್ ಮಂತಂದಲ್ಲಿ ಅನಿಕ್ಲೆ ತಿಕ್ಕುವೆ ನನಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಎಲ್ಲದ ವಿಡಿಯೋ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು ಮಿಸ್ ಮನ್ಪಂಗಿಲ್ಲ ತೂರೆಂದು ಪಣೊಂದು ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್